ಗುರ್ತಾಯಿಜೇರೆಗ್ ಇರಿ ಎನ್ನ ಪುದರ್ ಉಂಡಿಯೇ. ಪುದರ್ ಗಾಡಿ ತೂನಗನೆ ಗೊತ್ತಾಪುಂಡು, ಬ್ರೇಕ್ ಹಾಕನಲ್ಲ ಉಂತು ಜತೆ. ಇರಿ ಗಾಡಿ ಇಡೆ ಮುಟ್ಟ ಬತ್ತಿ ಎತ್ತಿನ ಪುಣ್ಯ ಮರ್ರೆ. ಇರೆಗ್ ಇಂಚಿನ ಗಾಡಿ ಬತ್ತುಜಿ, ಮಲ ಮಲ್ಲ ದೇತು ನೋಡ. ಎನ್ನಡ ಒಂಜಿ ರಡ್ಮುಜಿ ಗಾಡಿ ಉಂಡು. ಓ. ಒಂದು ಉಲೈದಪ್ಪ ಸಪುರ ರೋಡ್ ಅತ್ತಿ. ಇಂಚ ಗಾಡಿ ಉಂಡು ಎಂಕ್ಲ ಮಿತ್ತ ಇಲ್ಲದಾರ್ಲ ಪನ್ಪೇರು. ಎಂಕಲ್ದಲ್ಲ ಗಾಡಿ ಉಂಡು ತೂನಗ ಎಂಜಿನ ವನ್ನಿ ಒಂಜಿ ದುಂಬುದ ಚೇತಾಕ್ ಸ್ಕೂಟರ್, ಬೊಕ್ಕೊಂದು ಸೈಕಲ್, ಬೊಕ್ಕೊಂಜಿ ಇಂಚಿನ ಒಂಜಿ ಕಾರ್ ಉಂಡು. ಅದು ಯಾನ್ ಅವೇ ನಾಡೊಂದಿತ್ತೆ, ಈ ಪಜಿರಿಗೆ ಪುನಕುಲು ಒಲ್ಪ ತಿಕ್ಕುವೆರ್ ವಣದು. ಹಾ, ನಾಡ್ನ ಮಾತ್ರ ತಿಕ್ಕುನಕಲ್. ನಮ್ಮ ಇಲ್ಲದುಲ್ಲ ಈ ಪೂರ ಕಂಡಬಟ್ಟೆ ಪಜಿರಿಗೆ. ಇಂದೇ ಇಲ್ಲದ ಉಲಾಯ್ದ ಪಜಿರ್ನು ಮತ್ತೆ ಎಂಕ್ಲೆ ದೆಪ್ಪರೆ ಆಪುಜಿ. ಎಂಕ್ಲು ರೋಡ್ ಸೈಡ್ ದ ಪಜಿರ್ ದೆಪ್ಪೊಲಿ ಅತ್ತಂದಾಂಡ ಮತ್ತೆ ಕೆಲ ಗುಡ್ಡೆ ಕಾಡು ಮಾತ ಉಟ್ಪುಂಡತೆ. ಅಪ್ಪ ಲೆವೆಲ್ ಮಲ್ಪುನಕ ನಮ್ಮಲ್ಲೇ ಪೂರ. ಅಂಚದ ನಮ್ಮ ಇಲ್ಲದ ಬಂಡ ಇಲ್ಲದ ಕಂಪೌಂಡ್ ದುಲ್ಲ ಈ. ಕಂಪೌಂಡ್. ಕಂಪೌಂಡ್ ದುಲ್ಲ ಈ ಸರಿ ಆತುಂಡು ಪಜಿರಿ ಎತ್ತು ಮಾರ್ರೆ. ಏ, ಅವು ಎಂಚ? ಎಂಚ? ಪಜಿರ್ ಎಡ್ಡೆ ಆವಡು, ಮಣ್ಣು ಎಡ್ಡೆ ಓಡು. ಮುರತ್ತ ಜಾಗದ ಪಜಿರ್ ಆಪುಜಿ. ಅವನ್ ಮಾತ್ರ ಅತ್. ಮುರತ್ತ. ಈ ಸರ್ತಿ ಬರ್ಸ ಪ್ರಾಯ ಅಂಡ ಅಂದತೆ ಏನ್, ಸಾರಿ, ಮುಟ್ಟೆ. ಇಜ್ಜಪ್ಪ, ಅಂಚದಾಲಜ್ಜಿ. ಕೆಲವರಿಗೆ ಮುಟ್ಟುನ ಕೋಪ. ಇಜ್ಜಪ್ಪ, ಅಂಚದಾಲಜ್ಜಿ, ಅಂಚದಾಲಜ್ಜಿ. ಯಾನ್ ಎರೆಗ್ಲ ಮುಟ್ಟು ಅಂಚ. ಎಲ್ಲ ಮುಟ್ಟ್ಯಾರ. ಈರ್ನ ಒಂಜಿ ಡ್ರೆಸ್ ತೂದು ಎಂಕ್ ಖುಷಿ ಆಂಡ್. ಪಜಿರ್ದ ವಿಷಯ ಬನ್ಲಿ. ಪಜಿರದ ವಿಷಯ ಪಂಡ ಅವೇ ಒಂದು ಏರ್ ದನಿ ಏರ್ ದನಿ ಇರ. ದನಿ ಯಾನಿ. ಅರತ. ಆರ್. ಅಕುಲೇರು? ಏ, ಇಲ್ಲಿ ಬರ, ಇಲ್ಲಿ ಬರ. ಏ ಪ್ರಸನ್ನ. ಅವು ಊರ್ದಗುಲತ್ತ. ಪ್ರಸನ್ನ, ಆಕಲ್ ಮುಳ್ಪದಾಕಲು ಅತ್ತಿ ಮುಳ್ತಾಕ್ಲು ಊರ್ದಾಕ್ಲಿ ಓಲ್ ಬೆನ್ಪೇರಿ. ಊರ್ದಾಕ್ಲು 10 ನಿಮಿಷ ಬೆಂದೇರ್ನ 40 ನಿಮಿಷ ಕುಲ್ಲು ಅಲ್ಪಿ ಮುಕುಲತ್ನ ಮೂರು ಸಿರ್ಸಿ. ಸಿರ್ಸಿಯಾ? ಸಿರ್ಸಿ ಪ್ರಶಾಂತ್ ಪ್ರವೀಣ್ ಅಂದ್ ಮುಗುಲು. ಮೋನೆ ತುಲಿ ಒಂದು ಅಮಾಲ್ದ ಮೋನೆ ಯಾಪಳ ಉಪ್ಪು ಅಂಚನೆ ಅಕಲು. ಯಾಕಂದ್ರೆ ಅಕಲ ಐತ ಲೆಕ್ಕ ಅಕಲು ಪಡ್ತೇರು ಪಡ್ತೇರು ಅಂದತ್ತೆ. ಅಕಲು ಉಪ್ಪು ಅಂಚನೆ ಅಕಲ ಊರುಡು ಬೇಲೆ ಇದ್ದೆ ಬರ್ಪುನಿ. ಅಕಲ ಎಂಜಿನ ಅಂದ್ಗೆ ಮುಲ್ಪ ನೀ ಹತ್ರ ಕಾಸು ಕೊರ್ಪೇರು. ನಮ್ಮ ಬೆನ್ಪಾಂಡಲ್ಲ ಕಾಸು ಕರೆಕ್ಟ್ ಕೊರ್ಪ. ಅಪ್ಪ, ಈರ್ ದನಿ? ಹಾ, ಇತ್ತೆ ದನಿ. ಆವಲಿ ಈ ಮೊಕಲ್ ನೊಟ್ಟುಕು ದನಿಕುಲು ಬೇಲೆ ಮಲ್ಪುನ ಯಾನ್ ಸುರುವೆ ತೂಯಿ ಮಾರ್ರೆ. ಅಣ್ಣ, ದನಿ ಆಪಲ ಬಗ್ಗದ ಬೇಲೆ ಮಲ್ಪೋಡು. ಅಪಗ ಬೇಲ್ದ ಎಲ್ಲ ದಾಲ ಕಜ್ಜಿರ್ಜಿ, ಟೈಮ್ ವೇಸ್ಟ್ ಮಲ್ಪುಜಿ. ಅಂಚದ ಯಾನ್ಲ ಬೇಲೆ ಅನ್ಮುನಿ, ಅಗಲ ಬೇಲೆ ಅನ್ಮುನಿ. ಅದು ಅಲ್ಪ ಒಂಜಿ ಜನ ಉಂಡು ಚೆಂಡದ ಜನ. ಅವು ದನಿ, ಅವು ಬೇಲೆ ಅಲ್ಪುಜಿ, ಬೇಲೆ ಮಲ್ಪವನವು. ಇದು ಕೆಲವರ ಕೆಲವು ಸ್ವಭಾವ ದಾಲ ಪನ್ಪರ. ಪಡು ಪಡು ಪಡು, ಖುಷಿ ಆಂಡ್. ಸನ್ನಿ ಮಿರಡ ಆಯನತ್ತು. ಇತ್ತೆ ನಮ್ಮ ಇಲ್ಲದ ಇಂಚಿನ ಮಲ್ಪುನು ಪಜಿ ಏಪ ಒಂಜಿ ಪುರ್ಸೊತ್ತು ತಿಕ್ಕುವ ಇರೆ. ನಿನ್ನೆಂತಕ್ಕೆ ನಿಂತದು? ಹೋಗ್ ಕೆಲಸ ಮಾಡ. ಆಯ್ಲ ಕತೆ ಮಾತ್ರ ಉಂತಿಲ್ಲ, ಉಂತುದೀನಿ ಮಾರೆ ಮಾರಿ ತೂತಿನಿ. ಈರ್ ಲೆತ್ತಿನ ತೆರೆಗೆ. ಲೆತ್ತನ ಅಪ್ಪಗನೆ ಪೋಚೆ ಲೆತ್ತನ ಉಂದೋಣ ಖಾಲಿ. ನಮ್ಮ ಬೇಲೆದಗಲೆ ಪೂರ ಜಾಸ್ತಿ ಇದು ಜೋರ್ ತುಂಬಾರ ಜೀವಂತ ಅಂಚಿಂತಲೇ ಹೆಂಗೆ ಟ್ಯಾಪ್ ಜೋ ಮತ್ತ ಯಾನ್ಲ ತೋಜೋಚ. ಬೇಲೆದಗಲೆಗೆ ಅಂಚೆ ಜೋರ್ ಮಲ್ತನ ಮಲ್ಪುವೇರ ಅಕುಲು ಬೇಲೆ ಮಲ್ಪುವೇರ. ಬೇಲೆ ಮಲ್ಪುರಿ ನಮ್ಮ ದಟ್ಟಿನ ಮಾತ್ರ. ನಮ್ಮ ಮನಸ್ಸೆ ಡ್ಯಾಗ್ಲ ಗೊತ್ತು. ನಮ್ಮ ಏತ್ ದಟ್ಟಿಂಡಲ್ಲ ಅಕ್ಲಿ ನಾತೇ ಸಮುದ್ರ ಅಲ್ಪ ಪೊರ್ತು ಪೊರ್ತು ಚಾ ಕುಡ್ದು ಬಾ ಅಂದ್ ಯಾನೇ ಒಂದು ಅಂಚಿನ ಮನಸ್ಸು ಬೋಡು. ಕೆಲವರು ಎಂಜಿನ ಅಂದ್ಕೇಂಡ ಉಂತಾನ ತಿಂತಾನಗೇನು ಜೇರು ಬೇಲೆನೆ ಮಲ್ಪವೇರು. ನಮ್ಮ ಅವತ್ತು ನಮ್ಮ ಪೊರ್ತು ಪೊರ್ತು ತಿನ್ನು ಮಗ, ಅವು ತಿನ್ನು. ನಿನ್ನೆ ಸಂಬಳ ಕೊಟ್ಟಿದ್ದೇನಾ? ನಿನ್ನದು ಕೊಟ್ಟಿದ್ದೇನಾ? ಒಂದು ಹೆಂಗೆ ಕೊಡ್ತೆ ಅಂತ ಎನ್ನ ತುಕಾಯ ಎನ್ನ ಎದುರು ಬಾತ ಅಡಿಗೆ. ಆ, ಪಾತೆ ಅಡ್ಗೆ. ಮಗೆ ಆಯ ಆಯನ ಅಮ್ಮ ಗಾಯ ಪುಟ್ಟಿದ್ದೇನೆ ನನ್ನ ಎನ್ನ ಎದುರು ಬುರ್ಚಿ ಬಾತ. ಬುರ್ಚಿ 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 ಅವು ಬುರ್ಚಿ. ಪನ್ಯಾನ್, ಪನ್ಯಾನ್, ಪಾತ್ರೆ. ಇತ್ತೆ ನಮ್ಮ ಪಜಿರದ ಇಸೆ ಕೂಡ ಬರ್ಕ. ಹಾ, ಬರ್ಕ. ಒಂದು ಗಂಟೆಗೆ ಏತ್ ಚಾರ್ಜ್ ಮಲ್ಪುವಾರ್ ನಿಕುಲು? ಗಂಟೆಗೆ ಗಂಟೆಗೆ ಎಂಚ, ನಿಮಿಷ ನಿಕುಲು ಎಂಚ? ಗಂಟೆ 350 ರೂಪಾಯಿ. ಗಂಟೆಗೆ 350? ಅಯ್ಯೋ, ನೆತ್ತ ಬೇಲೆ ಇರೇ ಗೊತ್ತುಜಿ ಮೇರೆ. ಒಂದು ತೂನಗ ಮಾತ್ರ ತೋಜುನು. ದಾದನ ಒಂಜಿ ಮಲ್ಲ ಪೈಪ್ ಆತೊಂದು ಒಂದು ಒಂದೇನು ನೆತ್ತ ಬೇಲೆ ಎಂಜಿನ ಅಂದಕ್ಕೆ ನಂದೆ ಸೊಂಟೋಗಿ ಫುಲ್ಲು ಮುಲ್ಪ ತಿರ್ತುಂಡತಿ. ಸೊಂಟ ಬಲನೆ ಉಪ್ಪುಜಿ ಬಯ್ಯಾನಗ. ಇಲ್ಲಲ್ ಪೋದಾದನ ಮಲ್ಪುಗ ಬಂಡ ಆ ಪುಣೆ ಅಣ್ಣ ಓ ಅಣ್ಣ ಒಂಜಿ ಕೆಲಸ ಮಲ್ಪುಗ ಬಂಡ ತೀರು. ಇಲ್ಲಡ್ ಬೋದ್ಲ ಮಲ್ಪುವಾರ್ ಇರು? ಅತ್ತಿ ಇಲ್ಲ, ಮತ್ತೆ ಬೇಲೆ ಪೂಜೆ ಖಾಲಿ ಮೂಲ್ ಮಾತ್ರಣ ದಾಲ ಕೆಲಸ ಮಲ್ಪರೆ ಪೂಜೆ ಮೇರೆ. ಮಸ್ತ್ ದಿನ ಉಂಡವು. ಇರೋರು ದೆರ್ಪುಲೆಗೆ ಇರು ಕೊಡಿ ತೆರ್ತೇನೆ. ಓಲ್ ಗೊತ್ತಾಪುನು ಕಡೆ ತೆರ್ಪೋಡ ಇರು. ಆಕ್ಷನ್ ಬರ್ಚಿ ಅಂತ ಅಂಚು ಬೋಲೆ ಪಂಡಿ ಪೆಟ್ಟಿಗೆ ಮುಟ್ಟು ನತ್ತವ. ಅವು ಅವು ಇತ್ತೆ ಏತ್ ಇರ್ನ ನಿಮಿಷ ಗಂಟೆಗೆ? ಗಂಟೆಗೆ 350 ತನು. ಅವು ದಾಗಿಂದ ಕೇಂದ್ರ ಕೆಲವರು ಲೆಪ್ಪುವೇರು, ಕೆಲವರು ಲೆತ್ತದು ಒಂಚೂರು ನಮ್ಮ ಆಕಳು ಫೋನ್ ಬತ್ತನ ತಂದ್ರೆ ಅಪ್ಪ ಬಲಿಪುಣಿ ಮಾರ್ರೆ. ತೂನಗ 10 ನಿಮಿಷ ದೊಪ್ಪುನಿ. ಎಂಗ್ಲ 10 ನಿಮಿಷ ಅಲ್ಲ, ಎಂಗ್ಲ ಗಾಡ್ ಪೋದು ಪೂಜಾನ ಅದೇ ನೇನು ತಾನೆ ತುಂಬ ಒಂದು ಪೋರ ಆಪುಂಡ ಕಣಕ ಒಂದು. ಅವಂದು, ಅದೇ ಅಡೆ ಪೋದ ಇವಾಗ 10 ನಿಮಿಷದ 10 ನಿಮಿಷದ ಕಾಸು ಕೊರ್ಪುನಿ. 10 ನಿಮಿಷದ? ಹಂದಿ ಒಂಜಿ ಗಂಟೆ ತೌದಾಲಜ್ಜಿ ಪೋಯಿನ ಲೆಕ್ಕ ಜಾಗ ಆಗ ಇಂಚ ಬಗ್ಗದಿಂದ ಪಜಿರ್ ದಿನ ಮಾತ್ರ ಲೆಕ್ಕ ಓ. ಏತ್ ಮೆಸಿನಿಗೆ ಏತ್ ಬರುಂಡು? ಒಂದು ಮುಲ್ತತ್ತು, ಒಂದು ಜಪಾನ್ದ. ಇರ್ ಜಪಾನ್ ಪೋತಾರ? ಜಪಾನ್ ಗತ್ತೆ ಬುಕ್ ಮಲ್ತನ ಬರ್ಪುಜೆ ಇರ್ಲಂಜ್ ಪೆಟ್ಟು ಇನ್ನು ಸರಿ ಇದ್ದೆ ಅಂದತೆ. ಒಂಚೂರು ಆಲೋಚನೆ ಮಲ್ಪೊಡು ಮೇರೆ ಪಾತೆರ್ನಾಗ. ಅಂಚತ್. ಒಟ್ಟು ಪಾತೆರ್ನ ತಿಂದೆ ವಿಷಯ ದಿನ ಅಂದ್ಕೇಂಡ ಒಂದು ಜಪಾನ್ದ ನೆಕ್ ಅಲ್ಪ ನಮ್ಮ ಬುಕ್ ಮಲ್ತನ 45,000 ರೂಪಾಯಿ ಆಪುಂಡು. 45,000? ಇತ್ತೆ ಅಕಲ್ದ ಸಿರ್ಸಿದ ಅಕಲ ಕೊಡ್ತೈತೆ. ಅಕಲ್ ಯಾಪಲ ಅಮಲ್ ಡೆಪ್ಪುನು ಅಕಲ್ ಓಲ್ಲ ಕಲ್ಲು ಹಾಕೇರಿಂದಂಡ ಪೋ ನಮ್ಮ ಬ್ಲೇಡ್ ಪೋಪು. ಓ, ಪಂಡ ದನಿ ಹೆಚ್ಚಿ ಕ್ರಾಯದ. ದನಿ ಹೆಚ್ಚಕ್ರಾಯದ ಅಂದ ಅತ್ತೆ. ಜಾಗ್ರತೆ ಬೋಡ ತೈಕ್ ಬನ್ಯಾನ್ ಒಂದು ಜಾಗ್ರತೆ ಮಲ್ತನ ಮಾತ್ರ. ರೋಡ್ ಸೈಡ್ ಇಂಚ ಇಲ್ಲು ಕಟ್ಟದು ಈ ಫುಟ್ಪಾತ್ ದೈ ದೀಪುನಿ ಆಯ್ತಾ. ಬರೀಟು ಪಜಿರ್ ದೀಪುಂಡತ್ತೆ, ಪಜಿರ್ ಆಪುಂಡತ್ತ ಆಯ್ನ ಕಟ್ ಮಲ್ಪರು. ನಮ್ಮ ಗಿಡ ಕಟ್ ಮಾಡಬೇಡಿ, ನಮ್ಮ ಗಿಡ ಜಾಗ್ರತೆ ಬೇಕು. ಓಲಿ ಗಾದಿ. ಎಂಚಿನ ಮತ್ತ ಕೇಂದ್ರ ಈ ಬೇಲೆ ಬಿಸಿರು ಏರುಜ ಮಾರ ಏರು ಕೋಪ ಬರ್ಪುಜ. ಅಂದ್ ನೇನು ಇಂಚ ಬತ್ತರ ಅಪ್ಪ ನಾಯನ ಕೆಕ್ಕಿಲ್ ಕಟ್ಟಾಪುಜ ಬಿಸಿರು ಬತ್ತನಿಂದೆ ಬನ್ಕ ಇಂಚ ಮಲ್ತ ನಾಯ ಪೋಪುಜೇನ ಐಕ್ ಬಡದ ಆಯ್ನ ಆತ ತಗ್ಗದು ಬಗ್ಗದು ಪೋಪು ಪಾತ್ರ ಪೋಪು ಬೊಕ ದಾದ. ನಿಕ್ ಇಂಚಿನ ನಿಕುಲ್ ಚಿಮ್ನೆನೆ ಬಾಡು ನಾ ಪಿರಾಡ್ದು ಚಿಮ್ನೆನೆ. ಚಿಮ್ನನ್ನ ಎತ್ತ ತಿಕ್ಕುನುಗೇನಾ? ಅತ್ ಇಂಚಿನ ನಿಕ್ಟ್ ಇಂಚಿನ. ಓ ದೇವಾ, ಕಾಂಡೆ ಕಾಂಡೆ ಬತ್ತಿನ ಒಂಜಿ ಗಿರಾಕಿ ಚಿಮ್ನನ್ನ ಹತ್ತು ಮೇರೆ ಪೆಟ್ರೋಲ್. ಓ ಪೆಟ್ರೋಲ್. ಪೆಟ್ರೋಲ್ ಅವು. ಒಂಜಿ ಒಂಜಿ ಮಿನಿಟ್. ಇದು ಎಂಕಿನ ಅದು ತೂಪಿನಿ ಯಾನ್ ಅಂಕದಾಲ ಬುಡ್ಚಿ ಯಾನ್ ತೂಪಿನಿ ಯಾನ್ ಬಂಡ ಇಂಚಿನ ಮೆಸಿನ್ ತೂತುಜಿ ಯಾನ್ ಬಂಡ ಅವು ಬ್ಲೇಡ್ the ತೂತೆ. ಅಲ್ಲ, ಒಂದುಲ್ಲ ಬ್ಲೇಡ್ ಉಂಡು, ಬ್ಲೇಡ್ ತೂವಡ. ಬುಡ್ಚಿ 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 ಬುಡ್ಚಿ. ಮಗ. ಅವು ಸಪರದ ಉಂದತ್ತ ಅವು. ಒಂದು ಒಂಚು ಆನ್ ಮಲ್ಪೋಡು ಮುಲ್ಪ. ಅವು ಅವು ತಿರುಗುನ. ಹಾ, ಮುಲ್ಪ ಆನ್ ಮಲ್ತನ ಮಾತ್ರ. ಏಪ ಬರೋಲಿ ಇಲ್ಲ, ಏಪ ಬರೋಲಿ ಬನ್ಲಿ. ಇನಿ ಎಲ್ಲ ಎಲ್ಲ ಅಂಜಿ ಬಿಸಿ ದೇಪಂಡ ಜಾತ್ರೆ ಬತ್ತಿ ಪೆಟ್ಟಿಗೆ ರೋಡ್ ಸೈಡ್ ಬಜ್ಜಿರ್ದೆ ಪ್ಲಾನ್ ಪೇರು ದಾಲ ಮಲ್ಪರೆ ಆಪುಜಿ, ಕಾಂಡೆ ಕಾಂಡೆ ಪೂನ್ ಬರ್ಪುಣಿ. ಅದು ಎಂಕಲ ಇಲ್ಲ, ಬಿನ್ನೇರ್ ಬರೋಂದುಲ್ಲೇರು. ಬಿನ್ನೇರ್ ಬತ್ತನ ಪಜಿರ್ ಇತ್ತನ ಎಡ್ಡೆತ್ತೆ ಗ್ರೀನರಿ ಆಪಲ ಎಡ್ಡೆ ಭೂಮಿಡ್ ಎಂಚ ಅಂದ್ ಪೆಂಡ ಪಜಿರು ಮುಖ್ಯ. ಕೆಲವರು ಇಂಜಿನ ಅಂದ್ ಕೇಂಡ ಕಟ್ ಮಲ್ಪೋರು ದುಂಬು ತೂಲೆ ಪಜಿರು ದೆಪ್ಪರೆ ಜನ ತಿಕ್ಕೊಂದಿತ್ತನ್. ದೇಪಂಡ ಕೈಟ್ ಪೊರ್ತು ದೆತ್ತೊಂತೇರು, ಕೈಟ್ ಪೊರ್ತು ದೆತ್ತೊಂತೇರು. ಅಪಗದ ಹಾರ್ಡ್ ವರ್ಕ್ ಇತ್ತಿ ಮಿಷನರಿ ಆಂಡ ಮಿಷಿನನ್ನೇ ಕಾಪುವೆರು. ಅವಂದು. ಇತ್ತೆ ಓಲ್ಲ ಪ್ರಾಯದಕಲ್ ಇಲ್ಲಲ್ಲಿ ಇತ್ತೇರ್ನ ಅಕಲು ಒಂತ ಪಜಿರ್ ದೆಪ್ಪೇರು ಅಲ್ಪ ಅಲ್ಪ ಎದುರು. ಈರು ದುಂಬು ಎಂಚ ಇಲ್ಲ ಇಂಚ ಕೈಟ್ಗೆ ತೊಂದಿತ್ತಾರ? ಓಲು ಕೈಟ್ ದೆಪ್ಪುನಿ. ಇಜ್ಜ, ಒಂದು ಮಿಷಿನ್ ಬತ್ತಿ ಬಗ್ಗೆ ಏತ್ ವರ್ಷ ಅಂಡಿ ಒಂದು ಮಿಷಿನ್ ಬತ್ತದು? ಒಂದು ಬತ್ತು ಸುಮಾರು 20 ವರ್ಷ ಕರೀಜಿ. 20 ವರ್ಷ ಅಂಡು? ಹಾ. ಅಂದ. 20 ವರ್ಷದ ಬಕ್ಕ. 20 ವರ್ಷ ಮಿಷಿನ್ ಉಂಡು ಮುಲ್ಪ? ಹಾ. ಓ, 20 ವರ್ಷ ಅತಿ. 20 ವರ್ಷ ಉಂಡು. ಒಂದು ಒಂಜಿ ಮಾತ್ರ ನೆಟ್ ಈ ಬರ್ಸಾದ ಟೈಮ್ ನಿಕಲೆ ಬೇಲೆ ಇಜ್ಜತಿದಲ್ಲ? ಓ. ಬರ್ಸದ ಟೈಮ್ ಬೇಲೆ ಉಪ್ಪುಂಡ? ಎಂಕಲ್ ಬೇಲೆ ಜಪ ಚೆಂಡೆ ಬಿಟ್ಟರು. ಚೆಂಡೆಲ ಉಂಡಾ? ಇಂತಿರ ಮಾತಿರುವರಿ. ಅಂಚತ್ತೆ ಬರ್ಸದ ವರ್ಷ ಟೈಮ್ ದಾದ ನಮ್ಮ ನಮ್ಮ ಬೇತೆ ಬೇಲೆ ಪೋಪುನಿ. ಏನು ಬೇಲೆ ಅಲ್ಪ? ಕಣಕ್ ತರ್ಪುನಿ, ಕಣಕ್ ಬಂಡ ಇತ್ತ ಬರ್ಸದ ಜೋರು ಮುಂದೆ ಬರ್ನಾಗ ರೋಡ್ ಸೈಡ್ ಪೂರ ಗೆಲ್ಲು ಪೂರ ಬೂರ್ಜ. ಅಪ್ಪಗ ನಮ್ಮನ್ನ ಲೆಪ್ಪುವೇರು, ಅಪ್ಪ ನಮ್ಮ ಇಂತ ಬೇಲೆ ಮಲ್ಪ ಕಟ್ ಮಲ್ಪು ನಮ್ಮ. ಇದು ಪೂರ ಗೊತ್ತುಂಡು. ಬೇತೆ ಬೇಲೆ ವ್ಯಾಪಾರ ಗೊತ್ತು ಜೀನ್ ಮನ್ಪರವಲ್ಲಿ ಪ್ರತಿ ಒಂಜಿ ಬೇಲೆಗೆ ಜಪ್ಪು ಅಪ್ಪಗ ನಂಗೆ ಬೇಲೆ ಗೊತ್ತಾಪು. ಒಂದು ಗೊತ್ತುಂಡ ಗೊತ್ತುಂಡ ಆಗ ಜನ್ಮಡು ಗೊತ್ತಾಯರಚ್ಚಿ. ಒಂದು ಗೊತ್ತುಂಡು ತುಂಬು ಬೋಡು. ಇತ್ತೆ ಎಂಚಿನ ಯಾನ್ ಇತ್ತೆ ಪಾತೆರೊಂದುಲ್ಲ ಏನ ಗುರ್ತಾಯ್ಯರೆಗ್? ಏರಿ ಏರಿ. ನಾಲ್ಕು ಬೆಟ್ಟು ನಾರಾಯಣೆ ಉಂಡ ಯಾನೆ. ನಾಲ್ಕು? ನಾಲ್ಕು ಬೆಟ್ಟು ನಾರಾಯಣೆ. ಯಾನ ಪುದರ್ಗೆ ಇನ್ನಿ ಫಸ್ಟ್ ಮರೆ ನಾಲ್ಕು ಬೆಟ್ಟು. ಮರ್ಯಾದೆಗೆ ಎತ್ತಿನತ್ತ ಮಾರೆ. ನಾಲ್ಕು ಬೆಟ್ಟು. ಹಾ, ನಾಲ್ಕು ಬೆಟ್ಟು ಊರದ ಬುದರವು. ಇರೇನು ತೂಣಗನೆ ಗೊತ್ತಾಪು ಇರು ನಾಲ್ ಬೆಟ್ಟು ಅಂದ, ನಾಲ್ ಬೆಟ್ಟು ಕಮ್ಮಿ ಇಂದು ಇರೆಗೆ. ನಾಲ್ಕು. ಪಾತೇರ್ನಾಗ ದಾದೆನ್. ನಾಲ್ಕು ಬೆಟ್ಟು ನಾಲ್ಕು ಅತ್ತು ಯಾನ್ ಬಂಡ. ನಾಲ್ಕು ಬೆಟ್ಟು ಒಂದು ಊರುಂಡ? ಊರು ಊರು ಆ ನೀರ್ ಮಾರ್ಗದಲ್ಲಿ ಅಲ್ಪ ಉಲ ಇವನ್ನಾಗ ಅಲ್ಪ ಪೂರ ಎನ್ನ. ಸುಮಾರು ತಿರ್ತು ಬೋಡು. ಒಂಚೂರು ಸುಮಾರು ಬಂಡ ಅಂಚತ್ ಮಲ್ಲ ಗಾಡಿ ಅಂಡ ಒಂಚೂರು ಕಷ್ಟ ಆಪುಂಡು. ಐಕೆ ಯಾನು ಇಂಚಿ ಬಂದಾಗ ಒಂದೇ ಗಾಡಿ ಪತ್ತ. ಎಡ್ಡೆ, ಎಡ್ಡೆ, ಎಡ್ಡೆ. ಒಂದು ಯಾನ್ ಒಂಜಿ ಇತ್ತೆ ಮುಲ್ಪ ಪೋದು ಬರ್ಪೆ, ಒಂಜಿ ಗಾಡಿ ಒಂಜಿ ಉಪ್ಪಡತ್ತ ಒಂಜಿ ಕಾಲು ಗಂಟೆ ಮುಲ್ಪ ಇತ್ತಿನ ದಾಲ ತೊಂದರೆ ಇಜ್ಜತ? ಉಪ್ಪಡ ಎನ್ನ ತಿಗಲೆಟ್ ಉಂಡ ಅವ್ಲು ರೋಡ್ ಅತ್ತ ಉಪ್ಪಡ. ಉಪ್ಪಡತ್ತ ಅದು ಮುಲ್ಪ ಸೇಫ್ ಅತ್ತ ದಾಲ ತೊಂದರೆ ಇಜ್ಜತ? ಮೂಲಿ ಏರ್ಲ ಎಂಚಿನ ಬೂರ್ನೆಲ್ಲ ಮುಟ್ಟು ಜೇರ್ ನರಮಾಣಿ ಬೇಗಿಂದ ಅಕಲೆ ಗೊತ್ತುಂಡು ಒಂದು ನಮ್ಮ ಅತ್ತ. ಪಂಡೆ ಕರೆಕ್ಟ್ ಅತ್ತು ಏರ್ಲ ಕೊಣೋ ಇರತ್ತ ಬಣ್ಣ. నేను కొనొద్దులాగ దాగి ಪಕ್ಕಡೆ ಆಯ್ ಒಳ್ಳ ನೆಟ್ ಮಾರುತಿ ನೇನು ಮಾತ ಮಾರೋಡತ್ತಂದು ಬೇತೆ ಹೋಯ್ಕಿಲ್ಲ ಅದು ಈರು ಬ್ರೇಕ್ ಮಾಡ್ನಗಣೆ ಉಂಟು ಜೀವನ್ಡ ಬೇತಾಕಲ್ ಬ್ರೇಕ್ ಮಾಡ್ನ ಉಂಟು ಅವು. ಅತಿ ನೆಟ್ ದಿನ ಪೋಪುಂಡ ಇರ್ನ? ಏ. ದಿನ ಪೋಪುಂಡ ಅತ್ತು? ದಿನಾಲ ಬೆಂದನ್ನ ದಿನ ಪೋಪುಂಡು. ಒಂಜಿ ದಿನ ಬೆಂದದ್ದು ಪತ್ತಿನ ಇಲ್ಲಲ್ ಗುಲ್ಲಿ ಆಯನ ದಿನ ಪೋನ್ ಯಾಪಲ ಆಯನ ಬೇಲದ ಮಿತ್ತಾಗಿ ನಿಷ್ಠೆ ಪೋ. ಅತ್ತು ಕಾಂಡ ಏತ್ ಗಂಟೆ ಸುರು ನೀರ್ನ ಬೇಲೆ? ಕಾಂಡ ಎಂಕಲ್ ದಾಲ ಎಂಕಲ್ 7 ಗಂಟೆ ಸ್ಟಾರ್ಟ್. ಅಂದ. 7 ಗಂಟೆ ಆಯ್ತದಲ್ಲ ಪುರ್ತೊತ್ತು ಜನ ಎಕ್ಕದಾನೆ ಒಂದು ಮಲ್ಪೆರುಂಡ. ಬೊಕ ಏತ್ ರಾತ್ರಿ ಎಡ್? ಒಂದು ನಮ್ಮ ಸ್ವಂತ ಬೇಲೆ. ಅತ್ತು ರಾತ್ರಿ ಬೋರ್ಡ್ ನಂಚ ಪೋಪಿನಿ? ರಾತ್ರಿ ರಾತ್ರಿ ಮುಟ್ಟ ಎಂಕಲ್ ಉಂತುಜ, ಕತ್ತಲೆ ಮುಟ್ಟ ಉಂತುಜ. ಆ. ಎಂಕಲ್ ಮಧ್ಯಾಹ್ನ ಬಯ್ಯಾಡ ಅನ್ನಾಗ ಬೋದಾಂಡ್. ಒಂದು ಮಿಷಿನ್ ಮಣಿ ಹಾಲಾಂಡ್ ಎಂಜಿನ್ ಅಲ್ ಬರ್ಬೋಕ? ಓ ಮಿಷಿನ್ ಹಾಲಾಂಡ ದಾದ ಅನ್ಪುನಿ నేను ರಿಪೇರಿ ಮಲ್ಪುನ ಜನ. ರಿಪೇರಿ ಉಂಡಾ? ರಿಪೇರಿ ಉಂಡು. ರಿಪೇರಿ ಬಲ್ಬ್ ಇರು. ಇತ್ತೆ ಒಂತೆ ಜನ ಉಳ್ಳೇರು ಫಸ್ಟ್ ರೂಟ್ ಬಾರಿ ಬಂಗ ಇತ್ತೀನಿ. ಅಂದ. ಯಾನ್ ಬೊಕ್ಕ ಬೇತಾಟಕ್ಕೆ ಎನ್ನಿ ಆಯ್ ಬಂಡೆ ಜಪಾನ್ಗೆ ಕಡ್ಬಿಡೋಡು. ಓ ದೇವ. ಯಾ ಬಂಡೆ ಅವ ಮತ್ತ ಅವ್ನು ಮಾರೆ ಜಪಾನ್ಗೆ they ಕಡ್ಬಿಡ್ನಿ. ಓಹೋ. ಬಕ್ಕ ಬಕ್ಕ ತುನ್ನಕ ಮುಲ್ಪನಿ ಉಳ್ಳೇರು. ಓ. ಅವು ನಮ್ಮ ಇಂಡಿ ನಮ್ಮ ಊರುಡು ಕಲ್ಪಂದಿನ ವಿದ್ಯೆ ಇಜ್ಜಿ. ಇಂದು ನಿಕ್ಲೇಕ್ ಇಂಚ ಬಾರಿ ಒಂತ ರಿಸ್ಕ್ ಉಂಡತೆ. ರಿಸ್ಕ್. ಕೇರೆ ಕೇರೆ ಬರೋದಲ್ಲ ತಿಕ್ಕುಜ? ಅಬ್ಬಾ ಕೇರೆ ಹೋಯ್ತು ವಿಷಯ ಎಲ್ಲ ಪಾತಿರ್ಲ ಐತ ಬಂತ ವಿಷಯ ಪಾತಿರ್ಚು ಯಾನೆ ಆಯ್ತು ವಿಷಯ ಮರತು ಬಿಡ್ತೆ ಐದ ಪೋಡಿ ದಾತನ್. ಏನಂಡಿ? ಎಂಚಿನ ಪಜಿರ್ ನಮ್ಮ ಇಂದು ಪಂತಿ ದೆಪ್ಪರೆ ಪೋಪತ್ತ ಪಂತಿ ದೆಪ್ಪರೆ ಪೋನಾಗ ಎಡ್ಡೆಂತಿನ ಇಂದು ಮತ್ತೆ ಉಪ್ಪುಂಡು ನಂಗೆ ಗೊತ್ತಾಪ್ ನಮಗೆ ಪಜಿರ್ ದೆಡ್ಡೆಟ್ಟು ಗೊತ್ತಾಪ್ ನಮ್ಮ ತಾನೆ ಟಾರ್ಚ್ ಮಾಡ್ತು ಉಪ್ಪಣ. ಹುಚ್ಚು. ಅವು ದಾದಾಂಡ ಹೆಚ್ಚು ಕಮ್ಮಿ ಆದ ನಮರ್ದು ನೆಟ್ ತಾಗಂಡ ಅತ್ತನೈತ ಪ್ರಾಣ ಪೋಂಡು ಬನ್ಕ ನಂಗೆ ಗೊತ್ತೇ ಪುಯ್ ನಮ್ಮ ಇಂಚಂಚ ಅಂತಂದು ಇಂಚಂಚ ಅಂತಂದು ಅಂಚಿದ್ದು ಒಂದು ಪೂರ ಪೋಪ ಐಡ್ದು ಬೊಕ್ಕ ಆಪುನ ಅವಸ್ಥೆ ಎನ್ನ ಅಪ್ಪೆ ಕಾಲು ಯಾವ. ತಾನೇ ಅಪ್ಪುಂಡಿ. ಎಂಚಿನೆ. ಶಾಪ. ಸಾಪನ ಕೋಪನ ಗೊತ್ತು ಜಂಗ್ ಅಂತೂ ಭಾರಿ ಭಂಗ ಯಾಕೆಂದ್ರೆ ನಮ್ಮ ಬೇಲೆ ತಡೆ ಬಣ್ಣಗ ಬೇಲೆ ಕರೆಕ್ಟ್ ಬತ್ತುವ ದಾಳಜ್ಜಿ ಅಣ್ಣ ಮಿಷಿನ್ ಆನ್ ಆಪುನ ಹೆಚ್ಚು. ಓ ಅಂದ. ಹಾಂ, ದಾಯಕಿಂದಿಗೆ ಬೇಲೆ ಎಂಕಲ್ ಯಾಪಲ್ದ ಲೆಕ್ಕನೆ ಮಲ್ಪುನತೆ. ಅಂದ್. ಬೇಲೆ ಬತ್ತನಕ್ಕೆ ಮಿಷಿನ್ ಬಂದ್ ಅದ ಬಿರ ಇನ್ನು ಸರಿ ಮಲ್ತ ಅವು ಒಂದು ಆಪುನೇಜ್ ಬೊಕ್ಕ ತೂನಗ ಗೊತ್ತಾಪುನು ನಮ್ಮ ಕೈ ಹಿಡ್ದು ಇಂಚ ಇಂಚಿನ ಆತನು. ನಾನು ಫಸ್ಟ್ ಪೂರ ಇಂಚ ಇಂಚ ಮಲ್ತೊಂದು ಅಂತ ಇತ್ತೆ. ಇತ್ತೆ ಗೊತ್ತಾತನು ಇಂಚ ಇಂಚ ಬತ್ತೇನ್ರೆ. ಓ ಅಂಚ. ನೇತ ಸ್ವಿಚ್ ಮುಲುಪುನು ನಿಮ್ಮಲ್ಪ ರೆಡ್ ತೋಜುನು ರೆಡ್. ಅಂದ. ಐನು ಇಂಚ ಒತ್ತು ಬೆಟ್ಟಿಗೆ ಅವು ಸ್ಟಾರ್ಟ್ ಆಪುನು. ನೆಕ್ಕದಲ್ಲ ಐದು ಲೈಸೆನ್ಸ್. ಪಕ್ಕ ನಮ್ಮ ಇಂಚ ಬತ್ತಾರೆ ಅಲ್ಲಿ ಆಪಲ ಇಂಚ ಮಾತ್ರ ಹಿಂದೆ ಇಂಚ ಇಂಚ ಬತ್ತೋಡು. ಅತಿ ನೆಕ್ಕದಲ್ಲ ಲೈಸೆನ್ಸ್ ಬರ ಬೋರ್ಡ್ ಮಾಡೋದಿಜ್ಜತ ಬೈಕ್. ಲೈಸೆನ್ಸ್ ಇಜ್ಜಿ ನಮ್ಮ ಜೋಗು, ನಮ್ಮ ಲೈಸೆನ್ಸ್ ಆರು ಕೊಡ್ತೇವೆ ಆ ಲೈಸೆನ್ಸ್ ಇತ್ತು. ಅವುಂಡು ಅವುಂಡು ಅಂಚತ್ತು ಕೆಲವು ಸರ್ತಿ ಬೈಕ್ ಸ್ಕೂಟರ್ ಬರ ಲೈಸೆನ್ಸ್ ಉಂಟು. ಅವೇ ಅವೇ. ಹೆಲ್ಮೆಟ್ ಅಂಚೆಲ್ಲ ಪಾಡ್ದಾರಿ, ಅವು ಒಂಜಿ ಎಡ್ಡೆ ಅಂಡು ಹೆಲ್ಮೆಟ್ ಪಾಡುಡು ನಮ್ಮ. ಒಯ್ಕಲ ನಮ್ಮ ಜಾಗ್ರತೆ ನಮ್ಮ ಮಲ್ಪೊಡು ನೇನೆ ಕಡೆ ಅಂತೆ ಕೊಲಿಗೆಲಿಗೆ ಕೇಂದ್ರ ಅಲ್ಲಿ. ಅವನ್ ಪ್ರೊಟೆಕ್ಷನ್ ಪ್ರೊಟೆಕ್ಷನ್. ಹಾ, ಎಂಚಿನ ನಾವು ಇಂಗ್ಲೀಷ್ ಮತ್ತೆ ಎಂಕ್ ಪೂರ ಗೊತ್ತು ಜೋ. ಒಂದು ನಿಗಲಿಗೆ ಯೂನಿಫಾರ್ಮ್ ಪಾಡೋಡೇನಾ? ಪಾಡೋಡಿ ತಾಯಕಂದಿಕೆ ನಮ್ಮ ರೋಡ್ ಸೈಡ್ ಒಂದು ಒಂದು ಪಂತಿ ತೊಂದು ಉಪ್ಪು ಆತ ಬರ್ತಾನ ಲಾಡ್ದೆ ಹಾಕೊಂದು ಹೋಯಿಂಡ ದಾಯಕ ಸಮ ಕಣ್ಣಿಗೆ ಹಾಕು. ದೂರೋಡು ತೋಜುಂಡು. ದೂರಗು ದೂರಗು ತೋಜುನಿ ಗ್ರೀನ್ಲಾ ಒಂಜಿ ಎಲ್ಲೋ ಅವು ಇತ್ತನ ಕ್ಲೀನ್ ತೋಜುನು. ಬೊಕ ಇಂಜಿನಕ್ಕೆ ಈ ಶೂ ದಾಯಕಂದಿಗೆ ಎಣ್ಣೆ ಕಡೆ ಬಂಡೆ ಕಲ್ಲು ರಟ್ಟುನೆ. ಅಲ್ಲು ರಟ್ಟು. ಈ ತರೆಕ್ ದಾಯ ಹೆಲ್ಮೆಟ್ ವಾಡ್ದೀನಿ. ತರೆ ಉಪ್ಪನಿ ಬಂಡ. ಟಚ್ ಪತ್ತೊಚ್ಚಿ ಎಟಪ್ ಜವು ಏನ ಆ ವಿಷಯ ಭಾರಿ ಸೀರಿಯಸ್ ಉಳ್ಳೆ. ಸಾರಿ. ಹೋತಾನೆ ತರೆಕ್ ಎಂಜಿನ ಅಂದಕೆಂಡ ತರೆಕ್ ದಾದನ ಬೂರ್ರೆ ಬಲ್ಲಿಂದ ನಮ್ಮ ತಿರ್ತು ದಾದನ ಬೇಲ ಅಂತಂದು ಮಿತ್ರ ತಾಲ ಬೂರ್ನ ಆಕೆ ನಮ್ಮ ಸೇಫ್ಟಿ ನಮ್ಮ ಅಂತ ಆತೆ. ಓ ಅಂಚ ಫುಲ್ ಸೇಫ್ಟಿ ಉಂಟು. ದುಂಬು ಪುರ ಪಂತಿಗೆ ಪುನಃ ಬಂಡ ಬಾರಿ ಸಸಾರ ಆಯ್ತು. ನಿತ್ಯನಿಗಲೇ ಬಾರಿ ಎಡ್ಡೆ ಮರ್ಯಾದೆ ಪುರ ಕೊರ್ಪಿರತ್ತೆ. ಮರ್ಯಾದೆ ಎಂಚಿನ ಇತ್ತ ನಮ್ಮ ಗ್ರಾಮ ಎತ್ತದ ನಮ್ಮ ಸನ್ಮಾನ ಉಂಟು. ಸನ್ಮಾನ ಮಲ್ಪುನ. ಸನ್ ಹೆಂಗ್ ಫಸ್ಟ್ ಕೊರ ಸನ್ಮಾನ ಹೋದ ಹೆಂಗ್ ದಾದ. ಅವು ಏರಿ ಸನ್ಮಾನ ಮಲ್ತೀನಿ? ನಮ್ಮ ಕ್ಲಬ್ ದಾಖಲಿ. ಅಂದ. ಕಬ್ಬು ದಾಖಲಿ ಮತ್ತೆ. ಹೌದೇ ಮಲ್ದಿನಿ? ಯಾಕಂದ್ರೆ ನಮ್ಮ ಸ್ವಚ್ಛ ಸ್ವಚ್ಛವಾದ ದೀಪ ನಮ್ಮ ಓ ಅಂದ್. ಓ, ಅಂಚ ಅಂಚ ಆ. ಇತ್ತೆ ಏರ್ ಮಾತ ಸ್ವಚ್ಛ ಮಲ್ಪ ಇರ್ತುಲೆ. ಅಕ್ಲೇನು ಗುರ್ತಿಸಾವೇರು ದುಮ್ಮು ಮಾತ ಗುರ್ತಿಸಾವ ಒಂದು ಇಜ್ಜಾನ್. ಮುರಾನಿ ನಮ್ಮ ಮೇರು ಬತ್ತಿರತ್ತೆ ಅಂಚಿನ ನಮ್ಮ ಸ್ವಚ್ಛ ಮತ ಆಂದೋಲನ. ಅಂದ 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 ಆ. ಹಿಡಿದು ಪಕ್ಕ ಭಾರಿ ಜಾಸ್ತಿ. ಅಂದ. ಜನಕ್ಕುಲೆ ಮತ್ತೆ ಓಲಲ್ಲಿ ಎತ್ತನ ಗೌರವ ಅನ್ಪೋದು ಮತ್ತೆ ಪೌರ ಕಾರ್ಮಿಕರು ಒಂದೆಲ್ಲ ಒಂದು ಒಂದು ಆತ. ಇತ್ತೆ ಪುರ ಎಡ್ಡೆ ಮಲ್ತಿ. ಇತ್ತೆ ಮಾತೆರೆ ಮಾತೆರೆ ಕೊಂಜಲೆಕ್ಕ ಗೌರವ ಉಂಟು. ಹಾ ಹಾ ಹಾ. ಅವು ಎಡ್ಡೆ ಯಾಕಂದ್ರೆ ನಂಕಲ ಒಂಜಿ ಎಲ್ಲ ಬೆನಿಯರೆ ಒಂಜಿ ಹುಮ್ಮಸ್ಸು ಬರ್ಪು. ಅತ್ತು ಸನ್ಮಾನ ದೊಟ್ಟುಗುದಲ್ಲ ಕವರ್ ಕೊರ್ಪೇರ ಅತ್ತು ಖಾಲಿ ಆಪಲು. ಕವರ್. ಇಜ್ಜ ಹಾ ಖಾಲಿ ಅವೇ. ವಿಷಯದ ಅಲಜಿ. ನಾಲ್. ನಾಲ್ ಅದು ಎಪ್ಪಲು ಚುಕ್ಕು ಮುಸುಂಬಿ ಬೊಕ ಒಂಜಿ ಶಾಲ್. ಸಾಲು. ಒಂಜಿ ಟೊಪ್ಪಿ. ಒಂಜಿ ಪೇಪರ್. ಪೇಪರ್ಲ ಅವು ಕೊರ್ತಾರೆ. ಸನ್ಮಾನ ಪತ್ರ. ಸನ್ಮಾನ ಪತ್ರ. ಅವು ಒಂಜಿ ಕೊರ್ಪೇರು. ಅವು ಪೂರ ಕೊರ್ಪೇರು. ದಾಲ. ಮಲ್ಲೆಜ್ಜಿ ಅವು ಇಲ್ಲಡ್ ದಿಂದ ಅವಲ ಒಂಜಿ ಖುಷಿ ಆತಿ. ಅಂಚ ಟೈಮ್ ತೂದು ಎಂಕಲ್ ಖುಷಿ ಮಾಡಪ್ಪ. ಅವೇನಂಡಲ್ ಕೊರ್ಪೇರತ. ಆತೆ ಆತೆ ಮಲ್ಲೆ. ಈ ಒಣಸಿಗೆ ಬರ ಇಂಚಿನ ಬುತ್ತಿ ಬತ್ತ ಮರ್ಪರ ನಿಕುಲು. ಏರು? ಅಲ್ಪ ಅಲ್ಪ ಅಲ್ಪ. ಅಕಲ್ ಕನ ಬೇರೆ ಹಂಗನ ಬುಜಿ. ಇರ್ಬೇಕ. ഞാൻ ಅಕಲ್ನೇಕ ಕೈ ಪಾಡ್ತೀನಿ. ಓ ದೇವ. ಅಕಲ್ನ ಫುಡ್ ಎಡ್ಡುಂಟಿ ನಮ್ಮ ಪನ್ಪು ನಮ್ಮ ಊರ್ದ ಫುಡ್ ಉಂಡು ಸಿರ್ಸಿದ ಅಕಲ್ನ ಫುಡ್ ಎಡ್ಡುಂಡು. ಎಡ್ಡೆ ಉಂಡು ಓ. ಏನಾಡೆ ಕೈ ಪಾಡ್ದು ಇಪ್ಪು ನಂಜಿ ಸೈಟ್ ಬೊಕ ಅಕಲೆ ಜಿಂಜ ಕಣ ಪೇರಿ. ಬಾರಿ ಹುಷಾರುಲ್ಲಾರು. ಅಂಚ ಒಂಜಿ ಮೋಕ್ಯ. ಓಕೆ ಓಕೆ. ಮೋಕ್ಯ ಅಲ್ಲ ಬೊಕ ಒಂಜಿ ನಮ್ಮಲ್ಲಿ ಒರಿ ಉಂಡು ಅತ. ಒಟ್ರಾಸೆ ದುಂಬುದ ಪಂತಿಗೆ ಎಪ್ಪುನ ತುಂಡ ಇತ್ತದ ಬಾರಿ ಒಂಜಿ. ಇತ್ತೆ ದೈಸಿ ಆಂಡ ದುಂಬುದ ಇಕ್ಕ ಪೊರ್ಲು ಬೇತಿ ಇದು ಎಂಚಿನಲ ಅನ್ಲೆ ದುಂಬು ಎಂಚ ಅಂದ್ಕೇಂಡ ಇಲ್ಲಲ್ಲ ಒಂಜಿ ಕೈ ಕಂಜಿ ಉಂಡೊಂದು ಬಂಡ ಇಲ್ಲದ ಅಕ್ಲು ಪಣಂತೀರು ಬಾ ಪೋದು ಬಜ್ರಿ ಬತ್ತಾಲೆ ಕೈ ಕಂಜಿ ಬಜ್ರಿ ಬೋಡು ಅಪ್ಪ ಜೋಕುಲು ಪೋದು ಬತ್ತವರ ಅಂತ. ಮುಟ್ಟೋಡು ಹೋಟೆಲ್ ಇತ್ತಂದ ಚಾ ಪರ್ದು ಒಯ್ದೊಲಿ. ಮೂಲು ಮುಟ್ಟ ಒಳ್ಳೆ ಹೋಟೆಲ್ ಇಜ್ಜಾನ ಅಂತ ದುಂಬೋಡು. ಬೆಲೆ ಚೆ ಒಂಜಿ ಚಾ ಪರ್ಕವಲ್ಲ ಗಾಡಿ ಇಟ್ಕೊಲಿ. ಬೇಲೆ ಕಜ್ಜೇರ್ನೇ ಬೆಚ್ಚೋಡು ಉಪ್ಪು ಜನಕ್ಕಳು ಅಕಲಿ ಯಾನ್ ಬೊಕ ಈರ್ ಬತ್ತಿನೇಕು ಎಲ್ಲದು ಒಂಜಿ ಬೇಲೆ ಆಪುಂಡು ಆವಡ್ ಬಂದು ಯಾನ್ ಈಡ ಬತ್ತೇನಿ ಬೊಕ ಪೊಕ್ಕಡೆ ಪೊರ್ತು ದೆಪ್ಪುನ ಅಂಚಿನ ಜನಲ ಅತ್ಯಾನು. ಅಂಚತ್ತ. ಈರ್ ಪಾತೇರ್ನ ಕೊಂಚ ಉತ್ತರ ಕೊರ್ನೆ ಆತೆ ಅವೇ. ನಮ್ಮ ಒಟ್ಟು ಕುಲ್ಲುದು ಚಾ ಪರಂಡ ಒಂಚೂರು ಪಾತೆರೊಲಿ ಸುದ್ದಿ ಪಾತೆರೊಲಿ ನಮ್ಮ ಒಂತೆ ರಾಜಕೀಯ ಪಾತೆರೊಲಿ. ಅಂದ ಅವು ಈರ್ ಯಾನ್ ರಜೆ ತಾನಿ ಬಲೆ ಅವೇ ಎನ್ನ ಅಡ್ರೆಸ್ ಕೊರ್ಪೇನ್ ಈರ್ ಅಣ್ಣ ಎಂಚಿನಣ್ಣ ಇಡೀ ದಿನ ಪಾತೆರಂತ ನಾವ. ಅತನ ಬೇಲೆ ಮಲ್ತೊಂದು. ಎಂಜಿನ ಬಕ್ಕನಿಗಳು ಮುನ್ನೂತ್ತೈವ ನಾಲ್ದು ಬಲ್ಲೆ. ಅಂಚತ್ ಮುನ್ನೂತೈವ ಅವು ನಮ್ಮ ನೆತ್ತ. ಅಂಚ ಮೂಲ ಅವಳು ಫಂಕ್ಷನ್ ಉಂಡು ಈಗಲೂ ಇಂಚ ಪಾತೆರ ನಾವ ಎಂಚಿನ. ಅಣ್ಣ ಈರ್ ಬೇಜಾರು ಉಂಟು. ಬೇಜಾರ್ ಬಕ್ಕ ಇಡೀ ದಿನ ಪಾತೆರ. ಬೇರೆ ನಾಲ್ಕು ಎಲ್ಲೇ ಬೆಟ್ಟು ನಾರಾಯಣ ಗೊತ್ತು ಗೊತ್ತಾಂಡದ. ಇದ್ದೀಯರು. ಬೇರೆ ನಾಲೈ ಬೆಟ್ಟು ನಾರಾಯಣ ನಾಲೈ ಬೆಟ್ಟು ಆಯ್ತಾ? ಏನ್ ಪ್ಲೇಸ್ ಗುರ್ತಾ ಇದ್ದೇನೆ ನಾಲ್ಕು ಬೆಟ್ಟು ನಾರಾಯಣ ಪೇಪರ್. ನಾಲ್ಕು ಬೆಟ್ಟುಗೆ. ನಾಲ್ಕು ಬೆಟ್ಟದ ಪನ್ಪುಣ ಕೇಂದ್ರ ಗೊತ್ತು ಜೆಂಗೆ. ಕೇಂದ್ರ ಆವ ಅಣ್ಣ ಬೇಗ ಮಲ್ಪಲೆ. ರಪ್ಪ ರಪ್ಪ ಮಲ್ಪಲೆ ಅವ್ಲು. ಬೇಲೆ ಮಲ್ತೊಂದುಲ್ಲೇರು. ಓ ಲೋಲ್ ಉಜ್ಜೇರು ಅಗಲು ಉಜ್ಜೇರು ಅಲ್ಪ. ಆ ಮಾರಿಲ್ಲ ಅವ್ವೆ ಅವು ಬಾಯಿಗೆ ನಿಂಗೊಂದು ಮತ್ತೆ ಉಪ್ಪುನತ ಆಕಲೆ ಎಂಚಿನ ತಿನ್ನೊಂದು. ಎಂಚಿನ ಮಲ್ಪಾರ ಮಾರನಿಗೆ ಬೇಗ ಮಲ್ತು ಬಿಡ್ಲೆ ಒಂಜಿ. ಅದು ಬೇಲೆ ಬಂದಾಗ ಬೇಲೆ ಮಲ್ಪುನ ಒಂಜಿ ಪಡಿಕೆ ಅಪ್ಪ ಪಡಿಕೆ ಪರ್ಲ. ಇಡೀ ದಿನ ಪಡಿಕೆ ವೈಪುಣ. ಇಡೀ ದಿನ ಎಂಚಿನೆ? ಹುಡುಗರುಂಡ. ಅಣ್ಣ ಇರ್ನ ಇನ್ ಆಪುಡ ಬೇಲೆ ಎನ್ ಎಲ್ಲೆ ಲೆಸನ್ ಪೋಲಿಯ ಮೇರಿನ. ಆರ್ ಬತ್ತೆಡಲ್ಲೇ ತದು ಬೋಲೆ. ಎಂಚಿನಕ್ಕೆ ನಾರಾಯಣ ದನಿಯ ಅಂದೆ ಈ రెండకెళ్ళి ಈ రెన్న నీతి పడుతూ ఉంటారు ಅರಡಗೆನ್ನ ಮರ್ಯಾದೆ ತೆಪ್ಪರೆ ಮತ ಆಜನ ಆಜಂತ ಆಕಲ ಇಲ್ಲ ಬಾಯಕ್ಕೆ ಆಯ್ತ ಬೆಚ್ಚೋಡುಂಡು. ಬಾಯಕೇನ? ಹಾಂ ಅಂಜಿನ ಏ ಅದೇ. ಅದು ಏತ್ ಗಂಟೆಗೆ ಒಣಸು? ಅಂಚತ್ತು ಈರು ಇಂಚಿನ ಈರು ಪೂರ ಅಪಾರ್ಥ ಮಲ್ಪುನಿ ಯಾನ್ ಪಾತೆರ್ನ. ಮಗ ಒಣ ಸಕ್ಲ ಇದೆ ಏರಣ್ಣ ಎಂಕ್ಲೆ ಎಂಕ್ಲೆ ಎಂಕ್ ಪೋಪಿ. ಇರೆ ಪೋರೆಜಾ? ಏ, ಇರ ಆಂಡ ಇರು ಪೋಪರ. ಅಲ್ಲಿ ಮುಕ್ಕುಲ್ ಪೂರ ಅವಲೆ ಪಿದಾಡ್ನೆ ಮಾಡದತಿ. ಏರು? ಬಾಯಿಗೆ. ಹಾ. ಓ. ನಮಸ್ಕಾರ. ನಮಸ್ಕಾರ. ಗುರ್ತಾಂಡತಿ, ನಾಲ್ಕು ಬೆಟ್ಟು ನಾರಾಯಣ್. ಇನ್ನಿತಾರನ ಮರ್ಮಲೆ ಬಾಯಕ್ಕೆ. ಓ, ಅಂದ? ಅಜಂತಾನೆ. ಅಂದ ಅಂದ, ಅವೇ ಪಂಡ ಎಂಕ್ಲ ಪಂತೇರ ಬಂದ್ ಮುಲ್ಪವಲ್ಲ. ಇರ್ನ ಊರೋಲು. ಪಂಡು ಪಂಡು ತುಪ್ಪಿರಪ್ಪ, ಪಂಡು ತುಪ್ಪ ನೆಂಜಿನ ಸಾರ್ವಜನಿಕ ಪೂಜೆನ ಅತ್ತತ್ತೆ. ಕಾರ್ಡ್ ಕುಲೋನಿ ದೆತ್ತು ತಕ್ಕುನಿ, ಅವು ಎಲ್ಲ ಎಂಕಲ್ ಪಜಿರ್ ಕಟ್ ಮಲ್ಪುನಾಗ ಎಂಕ್ಲೆ ತಿಕ್ಕುಜ. ಓ, ನಿಕ್ಲೆ ತಿಕ್ಕು ನಾವು. ಅವು ಒಂಜಿ ಮಾತಾಡ ದಮ್ಮೆ ಪಾಡ್ದು ಏರ್ಲ ಐನು ಓ ಜಾಗಡ್ ಪಾಡು, ಅವಲೇ ಪಾಡ್ಲಿ ಕೊಣದು. ಕೆಲವು ರೋಡ್ ಸೈಡ್ ತಕ್ಕೊಂದು ಪೋಪು ನನ್ನ ಅವು ಎಂಕಲ್ಲ ಕಾರ್ ಬೊಕ್ಕೊಂಜಿ ಗಾಡಿ ಐತ ಮೇಲ್ಡ್ ಪೋಪುನಿ, ಅವು ಪುಚಿಕ್ಕ ಪುಚಿಕ್ಕ ಅಂದ್ರೆ ಅಟ್ಟುನಿ ನರಕ್ಕತೆ. ಅರಕೈ. ನೇ ದುಂಬು ಮತ್ತೆ ಎಂಚಿನ ಗೊತ್ತುಂಡು, ದುಂಬು ನಂಗೆ ಬೋಡ್ತನಾತ ಜಾಗಿತ್ತಿನ ಯಾನ್ ಪನ್ಯಾನ್ ಜಾಗ ಉಪ್ಪುನಾಗ ನಮ್ಮ ಕಜವನು ಓಲ್ ಪಾಡ್ನಲ್ಲ ಐಕದ ಅಲ್ಲಂದುಜ್ಜಿ ಇತ್ತೆ ಎಂಜಿನ ಅಂದಕ್ಕೆ ನಮ್ಮ ಇಲ್ಲಾಗ ಇಲ್ಲ ಏತು ಬೋಡು ಅತೇ ಜಾಗ ಉಪ್ಪುನಿ ಅಣ್ಣ. ನಮ್ಮ ಕಜವನು ಅಲ್ಪನೆ ಒಂಜಿ ತಿಕ್ಕು ಪಾಡ್ದು ಅಡೆಗೆ ಒಂಜಿ ತೂ ಕೊರ್ದು ನು ಮಲ್ಪೊಲಿ, ಮುಗಿಪೊಲಿ, ಕ್ಲೀನ್ ಮಲ್ಪೊಲಿ, ಬಾಟ್ಲಿನ್ ಬೋಡ್ತನ ಬೇತ ತಿಕ್ಕು ಕೊರೊಲಿ. ಹೋಗೋಲಿ. ಒಂದು ಅಂಚತ್ತು ನೇನು ಕಾಣುತ್ತದೆ ಆಯನ ಇಲ್ಲ, ಆಯನ ಇಲ್ಲ, ನಿರ್ಮಲ ಪೋಡು, ಕ್ಲೀನ್ ಪೋಡು ಆಯ ಕೊಂಡದ್ದು ಬೇತಾడు ಹೋಯ್ತು ತಕ್ಕುನಿ ಬೇತಾಗಲೇ ಉಪದ್ರತ್ತ ಯಾಪಲ. ಸ್ವಚ್ಛತೆನ ಏರು ಕಾಪಾಡೋಡು? ನಮ್ಮ ಲೆಕ್ಕಂತಿನಕ್ಲು ಕಾಪಾಡು. ಐಕೆ ಆನ್ ಬಂದ್ಬಿಟ್ಟು ಎಂಕ್ಲೆ ಲೆಕ್ಕಂತಿನಕ್ಲು ಇತ್ತಿನೇಟು ಇತ್ತೆ ಭೂಮಿದು ಸ್ವಚ್ಛವಾದ ಪುನಿ ಬಂಡ ಎಂಕ್ಲೇಡು. ಆ ಉಪ್ಪಡು ಬಾರಿ ಖುಷಿ ಅಂಡ್. ಇರ್ನ ಪುದರ್ ಕಪಿಲ್ ದೇವ್. ಕಪಿಲ್ ದೇವತಿ ನಾಮದೇವ್. ನಾಮದೇವ್, ನಾಮದೇವ್, ಬಾರಿ ಖುಷಿ ಅಂಡ್. ಯಾನ್ ಇರೆಗ್ ಹೀರೆಂಗೆ ಫೋನ್ ಮಾಡ್ಬಿಡಿ. ಎಲ್ಲ ತೆಲ್ಲ ಮಲ್ಪೆ. ನಮಸ್ತೆ, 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 ಬರ್ಪ್ಯಾನ್, ಓಕೆ. ಅರ್ನಲ ಉಂಡಾ? ಎಲ್ಲ ಬರ್ಪ್ಯಾನ್, ಎಲ್ಲ ಬರ್ಪ ಬೋಯ್ ಅನ್ನು ಗೊತ್ತಾನು ಗೊತ್ತಾನು. ಬರ್ಪ. ಗೊತ್ತಾನು. ಬರ್ಪ ಬೊಕ್ಕ ಬೊಕ್ಕ. ಗೊತ್ತಾನು. ಅರ್ ಲೆತ್ತೇರ ಇಲ್ಲ ಕೈಲಿ. ಅತ್ತ ಆರು ಮೋ ಕೋಡೆ ಫೋನ್ ಮಲ್ತೀರಿ ಅಂಚ ಆ ಜನ. ಇಲ್ಲ, ಅಲ್ಪನೆ ಮಂಡೇರಿ ಅಂದಲ್ಲ ಏನನ್ನ ಲೆತ್ತೇರ್ ಬಣ್ಣದೇನು ಗುರ್ತಾಂಡ ಎನ್ನ ಗುರ್ತಾಂಡ. ಏರಿ. ಅರೆ, ಅಂಚೆ ನಮಸ್ಕಾರ ಮಾಡ್ತೀನಿ ಆತ. ಆರು ಪಾತೇರ್ನಿ ಎಂಡ. ಇರ್ದಣ್ಣ. ಇರಟ್ ಹತ್ತು ಯಾಪಲ್ಲ ಈರೆ ಮಲ್ಲ ಜನ ಯಾರ ಪೋಚ್ ಅವೆ ಇರು ಪೋಲೆ. ಬರ್ಪೆ. ಇರಂಗ್ ಫೋನ್ ಮಲ್ಪಲೆ. ಬರ್ಪೆ, ಯಾನು ಫೋನ್. ಓ ನಂಬರ್ ಫೋನ್ ಮಲ್ಪಾರು. ವಾ, ಫೋನ್ ನಂಬರ್ ಯಾನು ಫೋನ್ ಒಂಜಿ ಮಿನಿಟ್, ಯಾನ ಮೊಬೈಲ್ ಉಂಡು, ಒಂಜಿ ನಂಬರ್ ಮನ್ಲಿರ್ನ. ನಂಬರ್ 63. ಒಂಜಿ ಮಿನಿಟ್, 63. 63. 93. 43. 21. 02. ನೆಟ್ ಪದ್ರಾಡ್ ನಂಬರ್ ಇಂಚಿನ. ಹತ್ತು ಪತ್ತಿ ಪತ್ತಿ ಆಮೇಲೆ. ಕುಡ ಬನ್ಲೆ ಕುಡ. 63. 93. 43. 42. 12. ಒಂದು ಎನ್ನನೆ ನಂಬರ್, ಒಂಜಿ minute. Okay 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 okay, Namdev ಚೆಂಡೆ ಇರ್ ಹಾವ್ ಬರ್ಪೆ. ಹಾಂ, ಉದರ ಹೂ ಬೇರೆ ಯಾರು? ನಾಮದೇವ್. ಅವೆ ಅವೆ, ಪೋಲೆ ಪೋಲೆ. ಒಂಜಿ ಮಿನಿಟ್, ಚೂರು ಚೂರು ನುಕ್ಕುವರ ಚೂರು ಎಂಚಿನ ಬಣ್ಣ ಒಂದು ಸುಮಾರು ಬರ್ತದೆ ದಿಯ ಆತ ಒಂದು ಗಾಡಿ ಏಪಲ ಐಡಲ್ ಉಪ್ಪುಜಿ. ಹಾಂ, ಹೆಚ್ಚ ಬರ್ತದೆ ದಿಯರೆ ಬಲ್ಲಿ. ಒಂಚೂರು ನೂಕುವರ. ಚೂರ್ದ ಎಂತು ಬೈತಾರತ್ತ, ಕಂಪ್ಲೀಟ್ ನೂಕುವೆ. ಒಂಚೂರು ಒಂಚೂರು ಒಂಚೂರು. ಹಾ, ಹಾ. Be like Bola.